Hi guys, welcome back to the Angler on World YouTube channel. Ini tuoli guri dipuna video antumla. Tuoli mul guri. Dalaji se guri dile. Anchene ಒಂದು ಕರ್ಲ ಕಟ್ರೆ ಬಲೆ ರೆಡಿ ಮಾಡ್ದೈತಿ ಉಂಟು. ಮೂ ಕುಡಂಜಿ ಬಲೆ ಉಂಟು. ಒಯ್ಪನ್ ಲೆಕ್ಕ. ಅಂಚನೆ ಮೂಲ ಕೋರಿದ ಕರ್ಲ ಉಂಟು ತುವದು. ಇಸತೆ ಒಂದು ಕೋರಿದ ಕರ್ಲ ನೆಟ್ ಬಲೆಟ್ ಕಟ್ಟಿದ್ವು ಆಯ್ಬಕ ಗೂರಿ ಕಟ್ಟನ ತೋಜವನಿಗೆಲೆಸೆ ತುಳಿಸೆ. ಗೂರಿ ರೆಡಿ ಮಲ್ಪುಗೈಸೆ. మంచిగా కట్టగట్టం అయిపోదు అదంతా కర్రదుల్లో ఎత్తిన వేస్ట్ కూడా పిదైపోతుంది నీరు मैंने से गोरी दिले कट का next is only with jenji video bantu pinje katanande tuli nadi tadi guri setande nani kala endar kuda sikwa guri katina video tu ise guri divara popna video alpisa tu ali mul guri guri da kanji tu ali పోయి కాండేడ్ నుంచి బర్స బొల్ల ఎత్తాను ನೀರು ಫುಲ್ ಕಲಡ್ ಉಂಡು ನಾನು ನೀರು ಎತ್ತುಂಡು ಗೊತ್ತಿದ್ದು ಜಾಸ್ತಿ ಉಂಡು ಕಮ್ಮಿ ಉಂಡು ಗೊತ್ತಿದ್ದು ನೀರು ಫುಲ್ ಇಪ್ಪರೆ ಅವು ತೂಕ ಓಣೆ ಪ್ಲೇಸ್ ನಾಡ್ದು ಗುರಿ ದಿಕ್ಕೈಸೆ
ತೋಲಿ ಇದಟ್ಟು ಪೋಯಿ ನೀರು ಫುಲ್ಲು ಜಾಸ್ತಿ ಉಂಡು ತೋಲಿ ಫುಲ್ಲು ಕಂಪ್ಲೀಟ್ ಕಲಾಡ್ ಉಂಡು ಓಲ್ ಗುರಿದಿವರ ಆಪನ ತೂಕ ಸರ್ ಕರೆಕ್ಟ್ ಪ್ಲೇಸ್ ನಾರ್ದು ಗುರಿದಿಕ್ಕ ಎಸ್ ಇತ್ತೆ ಅಲ್ಲ ಮೂಲ ಪೂರ ಕಲ್ಲು ಪೂರ ನಾರ್ದೆ ಕಲ್ಲು ಒಟ್ಟು ಬರ್ದಿತ್ತೆ ಕಲ್ಲಲ್ಲಿ ನೀರಟ್ಟು ಬರ್ದಿತ್ತೆ ಈ ಸೈಡಿಗೆ ಗುರಿದಿಕ್ಕ ಕಾಂಡವರ ನೀರು ಕಮ್ಮಿ ಆಪನ ಏನೋ ಗೊತ್ತು ಜಿ ಫುಲ್ಲು ನೀರು ಅಂಚು ಪೋರ ಅಂತಿಜ್ಜಿ ಅಂಚರ ಒಂದು ಮೂಲೆ ಕಡಿಡ್ದಿ ಒಂದಿಲ್ಲ ಗುರಿ ತೂಕ ಸೆ ಗುರಿ ದೀಕ ನಿಗಲೆ ಕಲ್ಲು ಪೂರ ದೀಪನ ಪೂರ ತೋಜ್ಜಿ ನಿಗಲೆ ಪಂಡ ಅವು ನೀರ್ದುಲ ಉಂಡು ನೀರು ಕೆಲ ಉಂಡು ಅಲ್ಲಿ 6 ಗಂಟೆ ಮುಟ್ಟ ನೀರು ಉಂಡು ಅಂಚಾರ ಹೋದ್ ತೋಜ್ಜಿ ನಿಗಲೆ ಖಾಲಿ ಗುರಿ ದೀಪನ ಎಂಚಂತ ತೂಲೆ ಸರ್ ಕರೆಕ್ಟ್ ಇಂಚೆ ತಿರ್ಕಮುಖ ಗುರಿ ದೀದು ಐತ ಮೆತ್ತ ಲೈಕ್ ಗುರಿ ಫೋನ್ಲೆ ಕಲ್ಲು ಪೂರ ದೀನ ಉಂಡು ಆತೆ ತೂಲೆ ಸೆ ಗುರಿ ದೀಪೆ ಸೆ ತೂಲೆ ಕಟ್ಟಗದು ಎಷ್ಟು ತುಯ್ಯಾರಿ ಶನಿಗುಲು ಗೂರಿ ಎಂಚ ದೀಪ ನಂದು ಗೂರಿ ಎಂಚ ದೀಪ ನಂದು ಕ್ಲೀನ್ ತೋಜಾರ ಇದ್ದೆ ಪಂಡ ಕಲರ್ ನೀರು ಉಂಡು ಅಂಚಾರ ಹೋಗೋದು ನನ್ನ ನೆಕ್ಸ್ಟ್ ವೀಡಿಯೋಗೆ ನೀವು ಕೂಡ ಒಂದು ವೀಡಿಯೋ ಮಲ್ಪಬೇಕು ಗೂರಿ ದೀಪನ ಕ್ಲೀನ್ ಅದು ತುಕ ನನ್ನ ನನಗೆ ಡೈರೆಕ್ಟ್ ಏನು ಕಾಂಡೆ ಸಿಕ್ಕುವೆ ತುಕ ಈ ಗೂರಿಗೆ ಏತು ಜಂಜಿ ಬೂರ್ನು ತುಕ ಎಲ್ಲ ಕಾಂಡೆ ತೋಜಾವೆ ನಿಗಲೆ ಎಸೆತ ಕಾಂಡೆ ಬತ್ತೆ ಅವನು ಗೂರಿಗೆ ಇಪ್ಪರ ಟೈಮು 5:30 ಆಂಡು ಬಸ್ಸ ಬರೋದು ವೀಡಿಯೋ ಮಲ್ಪನ ಚೂರು ಬಂಗ ಆಂಡ ಮಲ್ಪಗ ತೂಕ ಈ ನೀರು ಎತ್ತು ಗೊತ್ತಿದ್ದಿ ಗೂರಿದ ಕೈತಲ್ಲ ನೀರಂತ ಕಮ್ಮಿ ಆಗ್ತದೆ ತೋಲಿ ಮೂಲ ಗೂರಿ ಕಂಪ್ಲೀಟ್ ಮಿತ್ತು ಬರ್ತದೆ ಪಾಡ ನೀರು ಮೂಲ ಫುಲ್ ಇರ್ತದೆ ಇನಿ ತೋಲಿ ಗೂರಿ ಮಿತ್ತರುಂಡು ತೂಕ ಏತು ಬರ್ತದೆ ತೂಕ ಜಂಜಿ ಕಂಪ್ಲೀಟ್ ನೀರು ಮಿತ್ತು ಬರ್ತದೆ ನಾನೀಗೆಲ್ಲ ಒಂದು ಗೂರಿಗೆ ಎತ್ತ ಡೈರೆಕ್ಟ್ ಇಲ್ಲಾಡು ಸಿಕ್ಕುವ ಜಂಜಿಲಿಲ್ಲ ಅವಳನ್ನು ತೋಜಂದು ಒಂದು ಜಂಜಿ ನಾನೀಗೆಲ್ಲ ಡೈರೆಕ್ಟ್ ಇಲ್ಲ ಸಿಕ್ಕು ಎಸ್ಸಿತ್ತ ಗೂರಿ ಓಪನ್ ಆಗ್ಬೇಕು ಏತ್ ಜಂಜಿ ಬೂರ್ದು ಅಂತ ತೋಜಾವೆ ನಿಗಲೆ
ಮುಲ್ತೋಲಿ ಜಂಜಿ ಮಿತ್ತಲೆ ಕಡಿ ಇಟ್ಟು ಕುಲ್ದ ತೋಲಿ ಕೆಲವು ಜಂಜಿಲ್ಲ ಇರೋ ಮಟ್ಟ ಜಂಜಿಲ್ಲ ನಾನು ತೂಕ ಏತುಲ್ಲ ತೂಕ ಬಕೆಟ್ ಸೆವೆನ್ ಜನಿಸ ಬಕೆಟ್ ಪಾಡ್ದ ಜನಿ ಕಡೆ ಈಗ kalian tuh lihat janji बोलतो मी जास्त मला साईज असते किन्या साईज janji उन्हें से मला क्या नहीं फाड़ देने के लिए क्लीन तो जाते इस तो बोली ने तो रड्ड जंजिल तो ने काई के बार कर सकता ने नेक बार कर रड्ड जंजिल लगते रड्ड जंजिल बोल दिया जंजिल तो का इस तो यार जंजिल को रेंटे बार बात ना जंजिल आते क्लीन आदि वीडियो में करा था जी आना माल दे वीडियो तो का ನಿಮಗೆ ವಿಡಿಯೋ ಇಷ್ಟ ಆನ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಈ ತರ ವಿಡಿಯೋ ಇತ್ತು ನಾನು ನೆಕ್ಸ್ಟ್ ವಿಡಿಯೋ ಇರ್ತೀನಿ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ